ಮಾತೆರೆಗ್ಲ ಎಸ್ ಜಿ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ತುಲೆ ಮರಿಯಾದ ತುಲೆಗೆ ಏತ್ ಶೋಕು ದುಂಬುಂಡು ತುಲೆ ಆದ ಅವಸ್ಥೆ ಅಂದ್ ಗೊತ್ತಪ್ಜಿ. ಟೈಮ್ ಮೂಡುಂಡತೆ ಇಡೀ ಬೊಲ್ಲ ಬತ್ತದು ಮೂಡಾಪುಂಡು ಪೂಪುಂಡವೆ ತುಲೆಂದು ದಾದ ಗೊತ್ತುಂಡೆ. ತಿಮರೆ ಸರಸ್ವತಿ ಸೊಪ್ಪು ಅಂತ ಪೇರು ಕನ್ನಡನಿಕ್. ಮುಲ್ಪಾತನ ಬೊಕೋ ಮುಲ್ಪಾತನ ಅಂತಂದೆ. ಜೋಕ್ಲಿ ಮತ ಕೊರಂಡ ಎಡ್ಡೆವು ಯಾನ್ ಕೋಡೆ ಇಲ್ಲರ್ದು ದೈ ಕನ ಇದ್ದವು ನುಂಗೊಂದುಂಡು ಮೂಲು ಇನ್ನಿತ ಬಯ್ಯಡು ಐನೊಂಜಿ ನೈಡೋಡು ಒಂದು ತುಲೆ ಕೋಡೆ ಇಲ್ಲಡೆ ಪೋದಿತ್ತೆ. ಅಂಚ ಕೊಂಚ ಸರಿ ಆಯಿನ ಪ್ಲೇಸ್ ನಾಡ್ದು ನಡುಡು ಅಂಚಿ ಪೂರ ನಡ್ಂಡ ಏಡು ಎಡ್ಡೆ ಆಪುಂಡು ದುಂಬುಡು ದಿಂಡ ಮೂಲು ಇಪ್ಪಡಂದು ಮುಲ್ಪ ಆಂಡಲ ನಡೋಡು ನೆಟೆ ಮಿನಿ ಒಂಜಿ ಒಂಜಿ ಊರ್ದು ಬುಡ್ಂಡ ತುಲೆ ಮೂಲು ಅಂತೆ ಆತನವೆ ತಿಮರೆ ಪೂರಾ ಅಲ್ಪ ಅಲ್ಪ ಆತುಂಡು ಒಂಜಿ ನಡ್ಂಡಯ ತುಲೆ ತುಲೆ ಓ ಅವಲು ನಾಯಿದ ಗೂಡು ಗಡಿಕ್ ಇಂಚಿನ ಪಂಚಾಂಗ ಆಯ್ತಾ ಬರಿಕ್ ಕಲ್ಲು ಪೂರ ಕಟ್ಟದು ಉಡ್ತೇನೆ ನನ್ನ ಹಸ್ಬೆಂಡ್ ಕೂಡ ಮಣ್ಣು ಪೂರ ಪಾಡ್ದು ನಾನು ಐತೆ ಐಕ್ ಗೂಡು ನನ್ನ ಎಲ್ಲ ಮಿನಿ ಮನ್ಪೇರು ಆಯ್ತಾ ಕಾ ಬರ್ಸಾತಂಡ ಅಂದು ಆಪುಂಡು ಪಂಡದು ತರ್ಪಲ್ ಪಾರ್ದು ಉಡ್ತೀನಿ ಐತೆ ಅಂದೇಕ್ ಬರಿಕ್ ಬರ್ಸದ ಒಂಜಿ ದಾದ ಅಂದೊಂದು ಇಜ್ಜವೆ. ಈ ಸರ್ತಿ ಇಂಚಾದ್ ಬರ್ಪಿ ಸರ್ತಿ ನೀರ್ದೊಂಜಿ ನೀರಿಗೆ ಬಾರಿ ಬಂಗಾವೆ ನನ. ಅಂಚ ಇನಿ ಒಂಜಿ ರೆಚ್ಚದ ಚಟ್ನಿ ಕಡೆಯೋಡು ಪಂಡ ಮುರಣಿ ಉಪ್ಪುಡು ಪಾಡ್ದು ಇತ್ತಿತ್ತೆ ಆಯ್ತಾ ಕಡೆಯೋಡು ಒಂದು ಪಂಡ ಇನಿ ಶನಿವಾರ ಅತೆ ಹಸ್ಬೆಂಡ್ಗ್ಲ ಇನಿ ತರಕಾರಿ ಅವಡು. ಅಂಚ ಬೊಕ್ಕ ಎಂಕ್ ಬಂಗುಡೆ ದೆತೊನೊಂದು ಪಂಡೇರಿ ನಿಕ್ಲೆ ಬಂಗುಡೆ ದೆತೊನೊಂದು ಅಂಚ ಯಾನ್ ಬಂಗುಡೆ ದೆತೀತೆ ಬೊಕ್ಕ ತೂವೊಡು ಐನ್ ಫ್ರೈ ಮಿನಿ ಮನ್ಪೊಡು. ಎಂಕಿನಿ ಚಟ್ನಿ ಇಷ್ಟ ಎಂಕ ರೆಚ್ಚದ ಪೂರ ಚಟ್ನಿ ಕಡೆಪುನಂಡ ಮಸ್ತ್ ಇಷ್ಟ. ಅಂಚ ಜೀರಿಗೆ ಮುಂಚಿ ಉಂಡ ಅಂತ ತೂವೊಡು ಐಟ್ ಅದ ಇಟ್ಟು ಪಕ್ಕಿಲು ಪೂರ ಬತ್ತದ ತಿನ್ಪ ಉಂಡ ಅಂತ ತೂದು ಬರೋಡು. ತುಲೆ ಒಂಜಿ ಈತ್ ತಿಕ್ಕುಂಡು ಯಾವು ಪಂಡ ಜೀರಿಗೆ ಮುಂಚಿ ಮಸ್ತ್ ಖಾರ ಅತೆ ಯಾವುಂಡು ಈತ್ ಅಂದ್ ಅವು ಪಂಡ ಪಕ್ಕಿಲು ತಿನ್ಪ ಗೊತ್ತಂಡೆ ಎಂದೇ ಮೂಲು ಪಕ್ಕಿಲು ತಿಂದದು ಬುಡ್ತುನದು ಪೂರ ತಿನ್ಪಲೆ ಪಾಪ ಐಕ್ ಒಂಜಿ ಆಹಾರವು ಜೀರಿಗೆ ಮುಂಚಿಡ್ ಮಸ್ತ್ ಇಷ್ಟ ಪಕ್ಕಿಲೆ ಪೂರ. ತುಲೆ ರೆಚ್ಚೆನೆ ಅನ್ನ ದೆತ್ತದು ನೀರ್ಡ್ ಪಾಡ್ದೆ ನೆತ್ತ ಉಪ್ಪು ಬುಡಾಡ್ ಪಂಡದು ಪಂಡ ನೆತ್ತ ಉಪ್ಪು ಉಂಡತೆ ನಮ್ಮ ಶರೀರಗ್ಲ ಎಡ್ಡೆ ಇತ್ತು ಪಂಡದು ನೆಟ್ ಪಾಡ್ದೆ ನೆತ್ತ ಪೂರ ಉಪ್ಪು ಬುಡಿ ಬೊಕ್ಕ ಚಟ್ನಿ ಕಡೆಣ್ಣಾಂಡ್ ಅಂಚನೆ ನೆಕ್ ಒಂಜಿ ಗಡಿ ತಾರಾಯಿ ತುಲೆ ಮೂಲು ಬೊಕ್ಕ ದಾದ ಬೂಡ್ ಪನ್ಪೆ ನೆಟ್ ಪಾಡು ತುಲೆ ಒಂಜಿ ಈತ್ ಮಲ್ಲ ಶುಂಠಿ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಈತ್ ಪುಳಿ ಬೊಕ್ಕ ಒಂಜಿ ಬೆಳ್ಳುಳ್ಳಿ ಒಂಜಿ ಮೂಜಿ ಆವು ಬೆಳ್ಳುಳ್ಳಿ ಎಕಡೆ ಕೊಯ್ಯಿನ ಜೀರಿಗೆ ಮುಂಚಿಲ ಅಂಚೆನೆ ಪೂರ ಪಾಡೊಂದುಲ್ಲೆ ಯಾನ್ ಖಾರ ಆಂಡ ಎಡ್ಡೆ ಆಪುಂಡು ತುಲೆ ಪೂರ ಪಾಡು ಬೊಕ್ಕ ಅರ್ಧ ಸ್ಪೂನ್ ದಾತ್ ಸಾಸಿವೆ ಪಾಡ್ಕಂದೆ ಸಾಸಿವೆ ಅರ್ಧ ಸ್ಪೂನು ಅಂಚೆನೆ ಅರ್ಧ ಸ್ಪೂನ್ ಜೀರಿಗೆ ಇತ್ತು ಯಾವ ಜೀರಿಗೆ ದಾಯ ಪಂಡ ಗ್ಯಾಸ್ಟ್ರಿಕ್ ಲಾಪುಜಿ ಬೊಕ್ಕ ಶುಂಠಿಲ ಅಂಚೆನೆ ಗ್ಯಾಸ್ಟ್ರಿಕ್ ಪೂರ ಬಾರಿ ಎಡ್ಡೆ. ಅಂಚ ಮುಲ್ಪ ತುಲೆಗೆ ಉಂದು ಬೊಲ್ದು ಬೊಲ್ದು ದಾದ ಎಣ್ಣೆ ದಿಪ್ಪರ್ ಪೈಂಟ್ ಕೊರ್ಪತೆ ನಮ್ಮ ಅವು ಪೋತಿನವೆ ಬೆಚ್ಚಾಗ ಪೋಪುನಿ ಇಂದು ಮುಲ್ಪದ ಪೈಂಟ್ ಇತ್ತೆ ದಾಂಡ ಪೋಪುಜಿ ಅಂಚ ನನ ಈ ತಾರಾಯಿನ್ ಉಂಡತಿ ಸೋಕು ಫ್ರೈ ಮನ್ಪೊಡು ದಾಯ ಪಂಡ ನೆತ್ತ ನೀರ್ದ ಪಸೆ ಪೋನೇಟ ಫ್ರೈ ಮನ್ಪೊಡು ಪರಂಗ್ ಲೆಕ್ಕ ಆಪುಜಿ ಕಜಿಪು ಚಟ್ನಿ ಅಂಚ ಫ್ರೈ ಮನ್ಪುಗ ಅಂದ್ ತುಲೆ ತಾರಾಯಿ ಫ್ರೈ ಆಂಡ್ ಶೋಕುಡೆ ಯಾವೊಂದು ನನ ಒಂದು ಒಂಚೂರು ಚೌಲಿ ಆವಡ್ ಚೌಲಿ ಏಕ ಕಡೆಕ ಬೊಕ್ಕ ಮೂಲು ರೆಚ್ಚೆಲ್ಲ ಕಟ್ ಕಟ್ ಮಂತುದು ಯಾನ್ ಎಕಡೆ ಪಾಡಿನ ನೀರ್ನ ದೆತ್ತುದು ಪಿರ ಒರ ಒಂಚೂರು ಅದ ಉಗುರು ಉಲ್ಪ ನೀರು ಪಾಡ್ನಿ ಸರಿ ಉಪ್ಪು ಬುಡಾಡ ಪಂಡದು ಆವ ತಾರಾಯಿ ಪಾಡೆ ಜಾರಿಗೆ ನೆನ್ನೆಲ ಪೂರ ನೆಕ್ ಪಾಡ್ದ ಅಂಚೆನೆ ರೆಚ್ಚೆಲ್ನ ನೆಕ್ಕೆ ಪಾಡ್ನಿ ಓ ಓ ದಾದೆ ಮಗ ತುಲೆ ನಾನು ಚೂರು ನೀರು ಮೈತದು ಕಡೆಕ ತುಲೆ ನೆಕ್ಕಿತ್ತೆ ಒಂಚೂರು ಉಪ್ಪು ಪಾಡ್ಗ ಚಟ್ನಿ ಪೂರ ಕಡೆದಾಂಡ್. ತುಲೆ ಈ ತುಪ್ಪು ಪಾಡೊಂದು ನೆಟ್ಟದಾಲ ಉಪ್ಪುದ ಅಂಶ ಇಜ್ಜಿ ಅಂಚ ಈ ತುಪ್ಪು ಪಾಡ್ಗ ದಿಕ್ಕದಾಲ ನಿಕ್ಲೆ ಬೋಡಂಡ ಒಗ್ಗರಣೆ ಮಿನಿ ಕೊರೊಲಿ ಯಾನ ಒಗ್ಗರಣೆ ಕೊರ್ಪುಜಿ ಇಂಚೇನೆ ಗಂಜಿಲ ಚಟ್ನಿ ಎಲ್ಲ ಶೋಕ್ ಆಪುಂಡೊಂದು ಅಂಚ ಈತೆ ಈತೆ ಕಡೆಣ್ಣ ಅಂಡ್ ರಚ್ಚೆದ ಚಟ್ನಿ ರೆಡಿ. ತುಲೆ ಚಟ್ನಿದ ಟೇಸ್ಟ್ ತುದೆ ಎಂಚ ಆತುಂಡು ಪನ್ಪೇನು ಇಂದೆ ಗಂಜಿಗಂತೂ ಬಾರ್ ಶೋಕಾವು ಪಂಡ ಯಾನ್ ಜೀರಿಗೆ ಮಿಂಚಿ ಪಾಡ್ನೆ ಅವು ಖಾರ ಪೂರ ಬಾರ್ ಶೋಕ್ ಆತುಂಡು ಮಂಚ ರೆಚ್ಚೆನ್ ಪೂರ ದಕ್ಕೋಚಿಂಚ ನೀರು ಪಾಡ್ದಿಂಚ ಚಟ್ನಿ ಪೂರ ಕಡೆದು ತಿನ್ಯರ ಆಪುಂಡು ನಿಕುಲು ಅವರ ಟ್ರೈ ಮಂತ್ಲೆ ಪನ್ಪುನಿ ಯಾನ್. ತುಲೆ ಕಾಂಡೆ ದಿತ್ತದು ಮಂತದು ಮೀನು ಫ್ರಿಜ್ ಹಿಡ್ದಿತ್ತೆ ಬಂಗುಡೆ ಇತ್ತೆ ಬಯ್ಯ ಗೊಂಜಿ ನೆನ್ನ ಫ್ರೈ ಮನ್ಪುಗ ಅಂದ್ ಮಸಾಲೆ ಪೂರ ಒಂದು ಮಂತ್ ರೆಡಿ ಮಂತದೀಯ ನೆಕ್ಕೊಂಜಿ ಮೊರೆ ತೀಕ. ತುಲೆ ಇಂಚಿನ ಐಸ್ ಕ್ರೀಮ್ ದ ಡಬ್ಬಿ ಇತ್ತುಂಡ ದಕ್ಕೊಚ್ಚಿ ಇಂಚ ಮೀನು ಪೂರ ಮಂತದು ದೀಯರೆ ಎಡ್ಡೆ ತುಲೆ ದಾಲ ಆಪುಜಿ ಮೊರೆ ತೀಕ ನೆಕ್ ಎಲ್ಯ ಬಂಗುಡೆ ಯಾನು ಅರ್ಧ ಕೆ ಜಿ ಒಂದು ದೆತೊನ್ನಿನಿ ಪಂಡ ಬೇರ್ಲ ತಿನ್ಪುಜೆರತೆ ನಮಕ್ಕೇತ ಅಂಚ. ಮಧ್ಯಾಹ್ನ ಗಿನಿ ಚಟ್ನಿ ಇತ್ತನದ ಕಾಂಡ ರವೆ ಪಾಡ್ದು ಫ್ರೈ ಮನ್ಪೊಡೊಂದುಲ್ಲೆ. ಮಧ್ಯಾಹ್ನದ ಚಟ್ನಿ ಲಂಚಿನ ಗಂಜಿಗೆ ಬಾರ್ ಸೋಕಾಂಡ್ ಅಂಚ ಮಧ್ಯಾಹ್ನ ಅಂಚಿ ಐಟ್ಟಿ ಸುಧರಿಯ ದಾದಿ ದಾದಿ ಮೊರೆ ತೀಕ್ಕನ ಮೂಜಿಂಡು ಪೂರ ಅಂಡು ಮೊರೆತಿದ್ದು ದಾದ ಪಂಡ ಎಂಕ್ ಎಂಕುಲು ಯಾನ್ ಶುಕ್ರವಾರ ತಿನ್ಪುಜಿ ಎನ್ನ ಹಸ್ಬೆಂಡ್ ಶನಿವಾರ ತಿನ್ಪುಜಿ ಅಂಚಾದ್ ಎನ್ನ ಮಗಕ್ ಬೋಡತೆ ಅಂಚ ಇನಿ ಕಾಂಡೆ ಪೋನಾಗ ದೆತೊನುಂದೆ ಪಂಡೇರು ಅಂಚ ದೆತೊನಿ ಇಂಕಿ ಆರ್ ತಿಂದಿಜೆರ್ ಎಂಕ್ಲ ಮನಸ್ಸಿಜ್ಜಾವೆ ತಿನಿಯರ ಅಂಚ ಮಧ್ಯಾಹ್ನ ಒರಿಂಡು ಮಂಚೇನೆ ತುಲೆಂದು ಅದ ಅದ ಫ್ರೈ ಮಂತೊಂದುಲ್ಲೆ ದಾಯೆ ಪಂಡ ನಮ್ಮ ರಡ್ಡ್ ನಾಯ್ದ ಕಿಂಜಿಂಡತೆ ಐಕ್ ಪಾಡ್ಯರೆ ಇನಿ ಮಧ್ಯಾಹ್ನಲ ತಿಂತಿಜ್ಜಾವೆ ಪಂಡ ಮೀನ್ ಇಜ್ಜಂಡತೆ ಐಕಿತ್ತೆ ಬೇಗ ಒಂಜಿ ಫ್ರೈ ಮಂತದ ಪಾಡ್ಗಂದ್ ಪಂಡ ಪಜ್ಜಿ ಪಾಡ್ಯರೆ ಬಲ್ಲಿಗೆ ನಾಯಿಗ್ ಎಡ್ಡೆತ್ತಂದು ಪನ್ಪೆರ್ ಅಂಚ ಯಾನ್ ಒಂಚೂರು ಫ್ರೈ ಮಂತೀನಿ. ತುಲೆ ಈತನ ಉಪ್ಪು ಪಾಡಿಯ ನೆಕ್ಕಿತಿ ಬಂಗುಡೆನ್ ಇಕ್ ಸೋಪ್ ಮಂತದು ಪೊಡಿ ಪೊಡಿ ಮಂತ ಪಾಡ್ಗಂದ್ ಪಂಡ ಅವು ತಿನ್ಪುಂಡತೆ ಇಜ್ಜಿನ ಪರಿಮಳ ಬತ್ತಿಜಿನುಂಡತೆ ತಿನ್ಪುನೆ ಇಜ್ಜಿ ಮೊನ್ನೆ ಎಂಕುಲು ತಿನಂದಿನಪಗಲ ಅಂಚೆನೆ ಐಕ್ ಯಾನ್ ಮೀನ್ ಒಂಜಿ 50 ರೂಪಾಯಿದ ದೆತೊಂದಿನಿ ಒಂಜಿ ದಿನ ಇಜ್ಜಿಂಡ ಅವು ತಿನ್ಪುಜತೆ ಅಂಚ ಸೋಕ್ ಮಂದೆನ್ ಮೊರೆಪ್ಪುಗ ನನ. ತುಲೆ ಇತ್ತೆ ತಿಂದುದಾಂಡ್ ರಡ್ಜೆ ರಡ್ಡೆತ್ತಲ್ಲ ತುಲೆ ಮೀನು ಪಂಡಾಂಡವೆ ನಾಯಿಗ್ ಭಾರಿ ಇಷ್ಟ. ನೆಕ್ ನಾಯಿದ ಕಿನ್ನಿಗ್ ರಡ್ಡ್ ಫ್ರೈ ಮನ್ಪುನಗ ಎನ್ನ ಮಗಕ್ಲ ಬಡಾಂಡ್ ಅಂಚೆ ತಾಯಿಗ್ಲ ಫ್ರೈ ಮಂತೊಂದುಲ್ಲೆ ನೆಕ್ ರವೆ ಪಾಡ್ಜಿ ಆಡಿಗೆ ಫ್ರೈ ಮಂತೇನೆ. ಮುಕ್ಲೆನ್ ತುಲೆಗೆ ತಿಂದುದಿತ್ತೆ ಬಾರಿ ಶೋಕಾಂಡವೆ ಇಂದೆ ಬಿಲ್ಲಡ ಅಂತಲೆ ಯಾನ್ ಓಡೆ ಪೋಯ್ ಎಡೆ ಬರ್ಪುನಿ ಅವೆ ತುಲೆ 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 ಇಂದು ಮೀಶೋದ ದಾದ ಆರ್ಡರ್ ಮಂತೀನಿ ಪಂಡ ಪೂತ ಬಿತ್ತವೆ ತುಲೆ ಇಂದು ಐಕ್ ಈಟ್ ತೋಜೋಡು ಮುದ್ದೆ ಮುದ್ದೆ ಉಂಡು ಬೊಕ್ಕಂದು ಒಂಜಿ ತುಲೆ ಇಂದು ಪೂರ ಬಿತ್ತು ಇಂದೆ ಇಂದು ಇಂದುಲ ಅಂಚೆನೆ ಇಂದುಲ ಐತ ಪೂತ ಬಿತ್ತು ಗೊಂಚಿಲ್ ಗೊಂಚಿಲ್ ಆಪುಂಡುಗೆ ಇಂದು ಪೂ ನೆಟ್ ತೂವೊಡು ನನೊಂಜಿ ನೆನ್ನೆ ಎಲ್ಲೆ ಬಿತ್ತು ಪಾಡ್ದು ತೂವೊಡು ಇಂಚ ಆಪುಂಡು ತೂಕಂದೊಂಜಿ ಟ್ರೈ ಮನ್ಪುಗ ಮುರಣಿ ಪಾಡ್ನ ಪೂರ ಒಂಜಿ ದೈಲ ಇಜ್ಜಿ. ಅಂಚ ಮರಿಯಲ ಬನ್ನಗ ಒಂಜಿ ಪೂತ ದೈತ ಪೂರ ನೆನಪಾಪುಂಡು ಪಂಡ ಪಾಡ್ದುಂಡ ಕೊರ್ತುದು ಉಂದು ಅಂಚ ಈ ನೆನ್ನೊಂಜಿ ಪಾಡ್ದು ತೂಕ ಇಂಚ ಆಪುಂಡು ಉಂದು. ಅಂಚ ನಿಕ್ಲೆಗ್ ಇನಿತ ವಿಡಿಯೋ ಇಷ್ಟ ಆವುಂದು ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.